ಆಯುಷ್ ಪೋಂದಿಲ್ಲೆ ಗಾಡಿ ಉಂತುದುಂಡು. ಹಾಯ್, ಗುಡ್ ಮಾರ್ನಿಂಗ್. ಸಾರಿ, ಗಂಟೆ ರಡ್ಡರ್ ಆ್ಯಂಡ್ ಗುಡ್ ಮಾರ್ನಿಂಗ್ ಅತ್ತು, ಗುಡ್ ಆಫ್ಟರ್ನೂನು. ಇನ್ಯಾನು ಬೇಗ ನಿಕಲ್ಡ ಪಾತೆರ್ರೆ ಬೈದೆ, ಬೇಗ ನಿಕಲ್ಡ ಪಾತೆರ್ರೆ ಬೈದೆ. ದಾಯೆ ಪಂಡ ಎಂಕಿತ್ತೆ ರಡ್ಡರ್ ಆಂಡ್ ಗಂಟೆ. 4 ಗಂಟೆ ಆನಗ ಎಂಕಿತ್ತೆ ಪೂರ ಬೇಲೆ ಆದಾವೊಡು. ಇಲ್ಲು ಕ್ಲೀನ್ ಆವೊಡು, ಇಲ್ಲು ಅಡಿಪೊಡು, ಒರಸೊಡು. ಅಂಚೆನೆ ಇನಿ ಗುರುವಾರ. ಗುರುವಾರ ಎಂಕ್ ಡೀಪ್ ಕ್ಲೀನಿಂಗ್ ಉಂಡು. ನಿಕ್ಲೆ ಮಾತ ಗೊತ್ತೇ ಉಂಡು. ಫುಲ್ ಕಿಚನ್ ಪೂರ ಪೂರ ಅಡಿಪೆರೆ, ಒರಸೆರೆ, ಬೊಕ ಫುಲ್ ದೆಕ್ಕೆರೆ ಪೂರ ಉಂಡು. ಸ್ಲ್ಯಾಪ್ ಅವಿಂದು ಪೂರ ಪೂರ ದೆಕ್ಕೆರೆ ಪೂರ ಉಂಡು. ಮೆಸ್ಸಿ ಮೆಸ್ಸಿ ಉಂಡು. ಐನ್ ಪೂರ ಇತ್ತೆ ಕ್ಲೀನ್ ಮನ್ಪೆರೆ ಉಂಡು. 4 ಗಂಟೆನ ಪೂರ ಆವೊಡು ಪಂತೆರ್. ಆವೊಡು ದಾಯೆ ಪಂತೆರ್ ಪಂದ್ ತೂಲೆ, ವ್ಲಾಗ್ ಕಂಟಿನ್ಯೂ ಆಪುಂಡು. ಅವು ದಾಯೆಗ್ ಪಂದ್ ಮೇನ್ಲಿ ಕುಡೊಂಜಿ ದಾದನ ಪಂಡ ನೆನಪು ಮಲ್ತೆ, ನೆನಪಾವೊಂದಿಜ್ಜಿ. ವನಸ್ ವನಸ್ ಅಟಿಲ್ ಪೂರ ದಾಲ ಮನ್ಪೆರೆ ಇಜ್ಜಿನಿ. ಕಾಂಡೆ ಟೊಮೆಟೊ ರೈಸ್ ಮಲ್ತಿತ್ತೆ, ಅವೇನೆ ಇತ್ತೆ ಅನ್ಬತ್ತದಂತೆ ತಿಂದೆ. ಆಂಡ್ ಬೇಗ ಬೇಗ ಏನು ಬೇಲೆ ಸ್ಟಾರ್ಟ್ ಮಲ್ಪ. ಜಾಸ್ತಿ ಪೊರ್ತಿತ್ತು ಬೊಕ್ಕ 4 ಗಂಟೆನಾಗ ಜಾವತ್ತು. ಇನಿ ಗುರುವಾರ, ದೇವೆರ್ನ ದೀಪದ ಪೂರ ದೆಕ್ಕೆರೆ ಉಂಡು. ಅವುಲ ಇನಿ ಬೇಲೆ ಎಂಕೆ ಇಜಿನ ಬಯ್ಯ ಅವು ಆರ್ ಮಲ್ಪುನ ಬೇಲೆ. ಇನಿ ಆ ಬೇಲೆಲ ಎಂಕೆ. ಎನ್ನ ಕುಜಲ್ ಪೂರ ರಾವೊಂದುಂಡು. ಕುಜಲ್ ಒಂದು ಎಣ್ಣೆಲ ಬಾಡೊಡಿತ್ತೆ. ಓಕೆ, ತೂಕ ದಾದ ಆಪುಂಡು ಪಂದ್. ಸುರು ಸ್ಟಾರ್ಟ್ ಮನ್ಪುಗ. ಬೇಲೆ ಪೂರ ಸ್ಟಾರ್ಟ್ ಮಂತಿಜಂಡ ಅವುಲ ಆಪುಜಿ. ಗಂಟೆ ರಡ್ಡರಾಂಡ್. ಕುಡ ಕಾಟುಡು ಕುಂಟುಂಡು, ಕುಂಟು ಮಡಿತು ದೀವೊಡು. ಸುಮಾರು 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 ಉಂಡು. 1.5 ಗಂಟೆ ಎಂಕ್ ಆತು ಬೇಲೆ ಆವ ಆಯ್ಜನಲ ಮಲ್ಪೊಡು. ಇಜಿಂಡ ಆಯುಷ್ನ ಬತ್ತಿಗುಲೆ ಸ್ಟಾರ್ಟ್ ಆಪುಂಡು. ಈರ್ ದಾದ ಮನ್ಪಿನಮ್ಮ, ನನಲ ಆತುಜೆ, ನನಲ ಆತುಜೆ ಪಂದ್. ಬೊಕ್ಕೊಂಜಿ ದಾದ ಪಂಡ, ಎಂಕ್ಲೆ ಬಯ್ಯ ಪೋಯರುಂಡು. ಪ್ರತಿ ವರ್ಷ ಎಂಕುಲು ಇಂಬೆರ್ನ ಫ್ರೆಂಡ್ನ ಕಾರ್ ಇಪ್ಪುಂಡು, ಗಾಡಿ ಇಪ್ಪುಂಡು, ಐಟ್ ಪೋಪ ಎಂಕುಲು. ಈ ಸಲ ಮುರಾಣಿ ಮುಟ್ಟ ಫಿಕ್ಸ್ ಇತ್ತು. ಬೊಕ ಸಡನ್ ಆಕ್ಲೆ ಆರ್ ಪಂದಿಜ್ಜಂಡ್. ಡೇಟ್ ಎಂಗಲ ಸಮ ಫಿಕ್ಸ್ ಇಜ್ಜಂಡ್. ಸೊ ಇನಿ ಪಣ್ ಮುರಾಣಿ ಪಂಡೇರಿಗೆ ಆತನಗ ಅಕ್ಲೆ ಇಂತ ದೂಪದ ಕಟ್ಟೆ ಕಾರ್ಲ ಪನ್ಪ ಅಡೆ ಪೋಯರೆ ಉಂಡು. ಅಂಚ ಆ ಗಾಡಿ ಆರ್ ಬರ್ಪುಜೆರ್ ಅಂದ್ ಪಂಡೇರು. ಬೇತೆ ಡ್ರೈವರ್ ಲೇರ್ಲ ತಿಕ್ಕಿಜ್ಜಿ. ದಾದ ಮನ್ಪೊಡು ಗೊತ್ತಾಯ್ತು. ಅಂಚ ಇಂಬೆರ್ ಕಾಂಡೆ ಮೆಸೇಜ್ ಮಂತೆರ್, ಬೇಗ ಬೇಲೆ ಮಲ್ತ್ ಕುಲ್ಲೆ, ರಿಕ್ಷಾ ಬರ್ಪುಂಡು. ರಿಕ್ಷಾನ ಕೇಂಡೆ ಅನ್ ತೂಲೆ ಮುಲ್ಲೆ ನನ್ ಚುಡಾಯಿಸಾರೆ ಮಲ್ಪುನ್ ಮೇರ್ ಬೋಡು ಪಂದ್. ರಿಕ್ಷಾನ ಕೇಂಡ್ಯಾನ್. ಐಕ್ ಏರ್ನ ರಿಕ್ಷಾ ಕೇಂಡೆ. ಐಕ್ ನಮಕ್ ಕಾಂಡೆ ಒಂಜಿ ಫಸ್ಟ್ ಒಂಜಿ ಪೊರ್ಬುಲ್ ಬರ್ಪೇರು ಹೋಟ್ಲ್ ಹೋಟೆಲ್ಗ್, ಆರ್ ಅರ್ನ ರಿಕ್ಷಾ ಅಂದ್ ಪಂಡೆರ್. ಆಂಡ ಬಟ್ ಎಂಕ್ ಡೌಟ್ ಅರ್ನ ರಿಕ್ಷಾ. ಆರ್ ಪಾಪರೆ ಒಂತೆ ಏಜ್ ಆತ್ನ, ಆತ್ ಲಾಂಗ್ ಡ್ರೈವ್ ಪೂರ ಅರೆಗ್ ಆವಂದ್. ಆಂಡಲ ಗೊತ್ತುಜ್ಜಿ ಎಂಕ್ ಇತ್ತೆ ದಾದ ಮಲ್ಪೆರು ದಾದ ಅಂದ್ ಗೊತ್ತುಜ್ಜಿ. ಇತ್ತೆ ಬಯ್ಯನ್ನ ಬೇಲೆ ಬೇಗ ಬೇಲೆ ಮಲ್ತ್ 4 ಗಂಟೆನ ರೆಡಿ ಆಲ ಪಂತೆರ್. ಅಕುಲು ಬರ್ಪುನು, ಮೀಪುನು, ಪಿದಾಡ್ನುಗೆ. ಅಂಚಿತ ಬಯ್ಯ ಓ ಬರ್ಪುನು ಅಂದ್ ಗೊತ್ತುಜ್ಜಿ. ಯಾನ್ಲ ಕಾತೊಂದುಲ್ಲೆ ಓ ಉಂದು. ರಿಕ್ಷಾ ಆಂಡ ಎನ್ನ ಬೇಜಾರಾಪುಂಡು. ಗಾಡಿ ಆಂಡ ಆಯುಷುಗ್ಲ ಖುಷಿ ಆಪುಂಡು. ರಿಕ್ಷಾ ಆಯುಷ್ ಡೌಟ್. ಬೊಕ ದಾದನ ಗೊತ್ತುಜ್ಜಿ. ಅಕುಲು ಪಪ್ಪಲ ಮಗೆಲ ದಾದ ಪ್ಲಾನ್ ಮಲ್ದೆರ್? ಎಂಕ್ ಸರ್ಪ್ರೈಸ್ ಕೊರ್ರೆ ತೂವೊಂದುಲ್ಲೆರ ಅತ್ ಏನನ್ ಚುಡಾಯಿಸೊಂದುಲ್ಲೆರ ದಾದ ಅಂದ್ ಗೊತ್ತುಜ್ಜಿ. ಎಂಕ್ ಒಟ್ರಾಸಿ ದಾದ ಅಂದ್ ಸಮ ಗೊತ್ತುಜ್ಜಿ, ಗೊತ್ತುಜ್ಜಿ, ಗೊತ್ತುಜ್ಜಿ. ಓಕೆ, ತೂಕ ದಾದ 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 ಅಂದ್. ಯಾನ್ ಕಾತೊಂದುಲ್ಲೆ ಬೇಗ ನಾಲ್ ಆವಡು. ಬೇಗ ನಾಲ್ ಆಪುನೆಡ್ ದುಂಬುಲ ಬೇಗ ಬೇಲೆ ಆವಡು. ಬೇಲೆದನೇ ಮಲ್ಲ ಸಮಸ್ಯೆ. 4 ಗಂಟೆ ಬರ್ಪೆ ಬಣ್ಣಕ್ಕುಲು ಮೂಜರೆಕ್ಕೆ ಬತ್ತೇರು. ಯಾನ್ ಮುಲ್ ನೆಲ ಒರಸುನ ಆತ್ರೆ ದಾದ? ಹ, ಓ ಗಾಡಿ ಈ ರಿಕ್ಷಾ ಬಂದತ. ಏ ಪರ್ಬಲ್ಲ ರಿಕ್ಷಾ ಇದು ಬಂದಿನಿ. ರಿಕ್ಷಾನಾ? ನಾನೆ ತೂಲೆ ತೂಲೆ ತೂಲೆ, ಅಕಲ್ ಗೊಬ್ಬ ಒಂದಲ್ಲ ಪಂಡಿಜ. ಏನ ನೆಲ ಒರಸದ ಆಗ್ತಜಿ. ಗಂಟೆ ಗಂಟೆ ತುಲೆ, ಗಂಟೆ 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 ಮೂಜರೆ. ಬೇಗ ಹೊಚ್ಚು ಹೊರಾನ ಗಂಟೆನ ಪೂರ ಕ್ಲೀನ್ ಆಂಡ್ ಕಿಚನ್ ಪೂರ. ಪಾಪ ಆಯುಷ್ ಅಂತೆ ಬಾಜನ ಪೂರ ದೆಕ್ಕಿಯೆ. ಯಾನಂಚ ಸಿಂಕ್ ಪೂರ ಕ್ಲೀನ್ ಮತ್ತೆ ಫುಲ್ ಕ್ಲೀನ್ ಆಂಡ್ ಕಿಚನ್ ಪೂರ. 4 ಆಂಡ್ ಗಂಟೆ. ಬೊಬೆದಿ ಒಂದು ಉಲ್ಲೇರ್ ಗಾಡಿ ಬರ್ರಾಣ್, ಗಾಡಿ ಬರ್ರಾಣ್. ಓ, 4:10 ಆಂಡ್. ಓಕೆ, ಎಂಚಲ ನಾಲ್ ಪೂರ ಸೇರ್ದೆ ಎನಗ. ಓಕೆ, 4 ಗಂಟೆನ ಪೂರ ಆಂಡ್. ಎಂಚಲ ಪೂರ ಸೇರ್ದು ಹೆಲ್ಪ್ ಮಲ್ತೇರೆ ಎಂಕ್. ಪೂರ ಏನೋ ಎಂಜ ಆಂಡ್ ಪುಣ್ಯ. 4:10 ಆಂಡ್. ಗಾಡಿ ಬರ್ರಾಂಡ್. ಓಕೆ, ಗಾಡಿ ಬರ್ರಾಂಡ್ ಅದು ಬರ್ತನದ ಅದಲ್ಲ ಮಗು ತುಲ್ಲೊಂದುಲ್ಲೇರು. ಓಕೆ, ನನ್ನ ಗಾಡಿ ಕುಲ್ಲಿ ಬೊಕ್ಕ ಕಂಟಿನ್ಯೂ ಮಲ್ಲು. ಬೊಕ್ಕ ಪಾತಿರ್ವೆ. ನಾನು ತರೆ ಕೂಡ ಕಟ್ಟದಾಕಿಜ್ಜಿ. ನಾನು ಪಿದಾರ್ದಾಂಡ್ ತೂಕ ಗಾಡಿ ದೋಂಗಿ ಮಲ್ತೇನೆ ಎಂಕ್ ರಿಕ್ಷಾತ್ ರಿಕ್ಷಾನೇ ರಿಕ್ಷಾತ್ ಡೋಂಗಿ ಮಲ್ತೇರು ಕಾರು ಉಂತುಲೆ ನಿಕುಲೆ ಆಯುಷ್ ಪೋಂದುಲ್ಲೆ ತುಲೆ ಆಯುಷ್ ಪೋಂದುಲ್ಲೆ ಗಾಡಿ ಉಂತುದುಲ್ಲೆ. ಯಾನ್ ಬರ್ಚನೆ ಬತ್ತೊಂದು ಅಡೆ ಮುಟ್ನಾಗ ಮರ್ಲಿದಿಲ್ಲ ಕಾಪೆದ ಅಂದ್ ಅತ್ತು ಐಕತ್ತು ಎಂಗೆ ನೆನಪಾಯಿಜಿ ಕ್ಲಿಪ್ಪು ಬಾಡ್ರಿ ಕ್ಲಿಪ್ಪು ಬಾರ್ದು ಜಿಜಿನ ದಾಲ ತಂದು ಕನೆದೆ ವೈಟ್ ಉಂಡು ಗೊತ್ತಾಯ್ತು. ಎಲ್ಲ ಗುರ್ತದಿಕ್ಕೋತ. ವ್ಯವಸ್ಥೆ ಪೂರ ಉಂಡು ಅಣ್ಣಡ. ಬಾಜೆಲಂಡ ಬಾಜೆಲು, ಆಸೆ ಆಂಡಲ್ ಆಸೆ ಆಂಡ ತಿಂಡಿ ಕೂಡ, ಬೆಚ್ಚ ನೀರು ಬೋಡಂಡ ಬೆಚ್ಚ ನೀರು. ಹಾಂ, ನಿದ್ರೆ ಬರ್ಪುನೇಕ್ ಮ್ಯೂಸಿಕ್ ಎಂಟರ್ಟೈನ್ಮೆಂಟ್ ಕೂಡ, ಇಯರ್ಫೋನ್ ದಿಯರೆ. ಸಾಧಾರಣ ದಂಡ ತಿಂಬೇರು. ಪನಲು ವೇಳ ಮಲ್ಲಿಗೆ ನಿಕ್ ಲಾಸ್ಟ್ ಇನಿ ಮುಟ್ಟ ಬರ್ತೇನೆ. ಉಂದು ದೂರ ಪೋಂದುಲ್ಲ ಪಂಡ ಏನ ಹಳ್ಳಿ ವ್ಲಾಗ್, ಹಳ್ಳಿ ಮನೆ ವ್ಲಾಗ್ ತೂವಂದಿನಕುಲು ತೂಲೆ, ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡ್ವೆ. ಪೋಯ್ಸಲ ಪೋಯ್ಸಲ ಕೊರೋನಾದ ಹತ್ರ ಬ್ರಹ್ಮ ಕಲಶಗ್ ಪೋಯರಾಜಿ ಮೇಟ್ ಆತೀನಿ. ಬ್ರಹ್ಮ ಕಲಶ ಬೊಕ್ಕ ಸಾನ ಒಕ್ಕೆಲು ಪೂರ ಅಂಚ ಮೇಟ್ ಪೋಯರ ಹಾಕಿ ಜೇರ್ಲ ಪೋತುಜೆರ್. ಕೆಲವೇರು ಮಾತ್ರ ಕುಟುಂಬದಕುಲು ಕುಡ್ಲಾಡುಲ್ಲೆರ್. ಅಂಚ ಕುಡ್ಲದಕುಲು ಪೂರ ಏರ್ಲ ಪೋತುಜೆರ್. ಬೊಕ್ಕ ಪೂರ ಅಲ್ಪ ಉಲ್ಲೆರ್, ಅಲ್ಪ ಕೈತಲ್ ಇತ್ತಿನಕುಲು ಪೂರ ಪೋತೆರ್. ಅಂಚ ಈ ಸಲ ಬೂತೋ ಪೋಂದುಲ್ಲ. ಹಳ್ಳಿ ಮನೆ ವ್ಲಾಗ್ ಡ್ಯಾನ್ ತೋಜ್ಪಾದೆ, ಬೂತಲೆನ್ ಪೂರ ದೆಯ್ದಿನ ಬೊಕ್ಕ ಸಾನದ ಪೂರ ಬೇಲೆ ಆವೊಂದಿತ್ತಿನ ಪೂರ. ತೂವನ್ನಕುಲು ತೂಲೆ, ಡಿಸ್ಕ್ರಿಪ್ಷನ್ ಲಿಂಕ್ ಉಂಡು. ಜಂಕ್ಷನ್. ಓ ಇಜೆ ಬಲ ಕಾರಿಂಜದ ಇಡ್ಡೆ ಬಂದಾಗ ಕಾರಿಂಜದ ಅಲ್ಪ ಚಾ ಬರ್ಪುನತೆ. ಇಜೆ ಮೂಲು ಕಕ್ಕೆ ಬದವದ ಲಾಸ್ಟ್ ಅದೇ ಬತ್ತನ ಲಾಸ್ಟ್ ಸ್ಟಾಪ್ ಕಕ್ಕೆ ಬದವು. ಈ ಸಲ ಬಾರಿ ಬೇಗ ಬತ್ತ. ಕೋರಿ ತೊಲ್ಲುನ ಬರೋದು ಏರ್ ದಿಕ್ಕುಂಟು ಎಲ್ಲಿ ಉಪ್ಪುನಾಗ ಬೇಗ ಬರೋದಿತ್ತತೆ. ಪೇಪಲ ರಾತ್ರಿ ಏಳು ಏಳರನ ಮುಟ್ಟು ಅಂತೀನಿ. ಈ ಸಲ ಬೇಗ. ನಂಬರ್ ಬರ್ಬೋದು. ಬಾರಿ ಬೇಗ ಬಂದ ಬಾರಿ ಬೇಗ ಐನಾರೆ ಆಪುನಾತ್ರೆ ಟ್ಯಾಬ್ ಬುಡ್ಚಂಬೆ. ಹಾ, ಬರ್ತೇನೆ. ಕೋರಿ ತೊಲ್ಲುನಪುರ ತೂಕ ತಿಕ್ಕುನ ಚಾನ್ಸ್ ನಮ್ಮ ತಿಕ್ ತೊಲ್ಲುನಪುರ ಇಜ್ಜಿ ನಿಜ್ಜಿ ಪೂರ ಜವನೇರ್ ಪೋಂದುಲ್ಲೆರ ಅಂದ ಅಂದ್ ಕೋರಿ ಮೂರು ದಾಂಡದ ಅದನ. ಮುಲ್ಪ ಮುಲ್ಪ ನಮ್ಮ ಮುಲ್ಪ ಅಂಜಿ ಪಾತೆರುಂಡು ಏರ್ಲಂಚೆನ್ ತಿಕ್ಕಿ ಕೂಡ್ಲೆ ನಮ್ಮ ಮೋನೆ ತೂದು ದಾನೆಗೆ ಅಂತ ಕೇನು ಕೇನಿಜಿನ ಒಂಜಿ ಪುದಾರ್ ಹಾಕುಂಡು ಆಲು ಕೇಂಜಾಲು ಆಯೆ ಕೇಂಜೆ ಅಂಚ ದಾನೆಗೆ ಇತ್ತ ಒಂಜಿ ನಾಲ್ ದಾನೆಗೆ ಆಂಡು. ದೈತಗೆ. ಹ? ದೈತಗೆ. ಆಯ್ತಲ್ಲ ಇಜ್ಜಿಗೆ ನನ್ನ ಈ ಒಂಜಿ ಮೊಬೈಲ್ ಕೂದಲೆ, ಇದು ನನ್ನ ಇದು ನನ್ನ